ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 13/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ವಿದೇಹಿಯಾದ ಬಾಬನ ನೆನಪು ಮಲ್ಪಲೆ. ಸ್ವಧರ್ಮಡು ಸ್ಥಿತಾಲೆ ಅಪಗ ಶಕ್ತಿ ತಿಕ್ಕುಂಡು, ಆರೋಗ್ಯ ಬಕ್ಕ ಖುಷಿ ಇಪ್ಪುಂಡು, ಬ್ಯಾಟರಿ ಜಿಂಜೊಂದು ಪೋಪುಂಡು. ಪ್ರಶ್ನೆ: ಡ್ರಾಮದ ವಾ ಪೂರ್ವ ನಿಶ್ಚಿತನು ತೆರಿನ ಕಾರಣ ನಿಕುಲು ಜೋಕುಲು ಸದಾ ಅಚಲಾದುಪ್ಪರು? ಉತ್ತರ: ನಿಕ್ಲೆಗ್ ತೆರಿದುಂಡು ಈ ಅಣುಬಾಂಬುನು ಎಂಚಿನ ಮಾತ ಮಲ್ತುದೆರ್, ಇಂದು ಅವಶ್ಯವಾದ ಪಾಡೊಡಾಪುಂಡು, ವಿನಾಶ ಆಪುಂಡು, ಅಪಗನೆ ಎಂಕಲ್ನ ಪೊಸ ಪ್ರಪಂಚ ಬರ್ಪುಂಡು. ಇದು ನಾಟಕ ಅನಾದಿ ಆದ್ ನೋಂದಾವಣೆ ಆದುಂಡು. ಮಾತೆರ್ಲ ಸೈಯೊಡಾಪುಂಡು. ಎಂಕುಲು ಈ ಪರತ್ ಶರೀರನು ಬುಡ್ದು ಪೊಸ ರಾಜಧಾನಿಡ್ ಜನ್ಮ ಪಡೆಪ ಪಂದ್ ನಿಕ್ಲೆಗ್ ಖುಷಿ ಉಂಡು. ನಿಕುಲು ನಾಟಕನು ಸಾಕ್ಷಿಯಾದ್ ತೂಪರ್. ಇಂದೆಟ್ ಗಾಬರಿ ಆಪುನ ಪಾತೆರಿಜ್ಜಿ, ಬುಳಿಪುನ ಅಗತ್ಯ ಇಜ್ಜಿ. ಓಂ ಶಾಂತಿ. ಬಾಬಾ ಕುಳದು ಜೋಕ್ಲೆಗ್ ತೆರಿಪೇರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಉಪ್ಪುನಗ ಪಂಡ ಧರ್ಮ ಇತ್ತಿನೇನು ಹಿಂದೂ ಧರ್ಮಡು ಏರ್ ಕಣತೆರು ಕಾರಣನು ನಾಡೋಡು. ಸುರುಕು ಆದಿ ಸನಾತನ ದೇವಿ ದೇವತಾ ಧರ್ಮನೇ ಇತ್ತಂಡು. ಐರ್ದು ಬೊಕ್ಕ ಏಪ ವಿಕಾರಿ ಆದುಪ್ಪೇರೋ ಅಪಗ ನಿಕ್ಲಿನ ದೇವತೆಲು ಎಂದು ಪಣವಂದ್ರೆ ಆತಿಜಿ. ಆಯ್ನೆರ್ದವರ ನಿಕ್ಲಿನ ಆದಿ ಸನಾತನ ದೇವಿ ದೇವತಾ the ಬದಲಾದ ಆದಿ ಸನಾತನ ಹಿಂದೂಲು ಬಂದು ಪಣದು ಬುಡಿಯರು. ಆದಿ ಸನಾತನ ಶಬ್ದನು ದೀತೆರು, ಕೇವಲ ದೇವತೆ ಪನ್ಪುನೆತ ಬದಲಾದ ಹಿಂದೂ ಪಣದು ದೀದು ಬಿಡ್ತೇರು. ಆ ಸಮಯಡು ಇಸ್ಲಾಮಿಲು ಬಣ್ಣಗ ಹಿಂದೂ ಧರ್ಮ ಪಂದು ಪುದರ್ ದೀದು ಬಿಡ್ತೇರು. ಸುರುಕು ಹಿಂದೂ ಸ್ಥಾನ ಪನ್ಪುನ ಪುದರ್ ಸಹ ಇಜ್ಜಂಡು. ಆಯ್ನೆರ್ದವರ ಆದಿ ಸನಾತನ ಹಿಂದೂ ದೇವತಾ ಧರ್ಮದಕುಲೇ ತೆರಿಯೋಡು. ಅಕುಲು ಮಸ್ತ್ ಧರ್ಮಾತ್ಮಾದುಲ್ಲೇರು ಹೊರತು ಮಾತೆರ್ಲ ಸನಾತರತ್ತು. ಏರು ಅಂತ್ಯಡು ಬರ್ಪೆರೋ ಅಕಲೆಗ್ ಆದಿ ಸನಾತನಲು ಪಂದು ಪನ್ಪುಜೆರು. ಹಿಂದೂಲೆಡ್ಲ ಸಹ ತಡವಾದ ಬರ್ಪುನಕ್ಲುಪ್ಪೇರು. ಆಯ್ದವರ ಆದಿ ಸನಾತನ ಹಿಂದೂಲೆಗ್ ತೆರಿಪೋಡು. ನಿಕುಲ್ನವು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಆದಿತ್ತಂಡು. ನಿಕುಲೆ ಸತೋ ಪ್ರಧಾನ ಆದಿತ್ತಾರೆ. ಐರ್ದು ಬೊಕ್ಕ ಪುನರ್ಜನ್ಮವನ್ನು ದೇತೊಂದು ದೇತೊಂದು ತಮೋ ಪ್ರಧಾನ ಆದುಲ್ಲರು. ಕೂಡ ನಿಕುಲೆ ನೆನಪದ ಯಾತ್ರೆದು ಸತೋ ಪ್ರಧಾನ ಆದುಲ್ಲರು. ಅಕ್ಲೆಗ್ ಈ ಮರ್ದ್ ಇಷ್ಟ ಆದುಪ್ಪುಂಡು. ಬಾಬಾ ವೈದ್ಯ ಆದುಲ್ಲರತೆ. ಏರೆಗ್ ಈ ಮರ್ದ್ ಇಷ್ಟ ಆದುಪ್ಪುಂಡು ಆಕಲೆಗೆ ಕೊರಡು. ಏರು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲ ಆದುಪ್ಪೇರು ಆಕಲೆಗ್ ಸ್ಮೃತಿ ಕನವಡು. ಎಂಚ ನಿಕುಲು ಜೋಕ್ಲೆಗ್ಲ ಸಹ ಸ್ಮೃತಿ ಬೈದುಂಡು ಬಾಬಾ ತೆರಿಪದಿರು. ಎಂಚ ನಿಕುಲು ಸತೋ ಪ್ರಧಾನ ಅರ್ದು ತಮೋ ಪ್ರಧಾನ ಆದುಲ್ಲರು. ಕೂಡ ತಮೋ ಪ್ರಧಾನ ಎರ್ದು ಸತೋ ಪ್ರಧಾನ ಆದು ಪೊಡಾಪುಂಡು. ನಿಕುಲು ಜೋಕುಲು ನೆನಪದ ಯಾತ್ರೆಡ್ದು ಸತೋ ಪ್ರಧಾನ ಆದುಲ್ಲರು. ಏರು ಆದಿ ಸನಾತನ ಹಿಂದುಲು ಪೇರೋ ಅಕುಲೆ ಮೂಲ ದೇವಿ ದೇವತೆಲ ಆದುಪ್ಪೇರು. ಬೊಕ್ಕ ಅಕುಲೆ ದೇವತೆలను ಪೂಜೆ ಮಲ್ಪುನಕುಲ ಆದುಪ್ಪೇರು. ಅಕುಲೆಡ್ಲ ಸಹ ಏರು ಶಿವನಾಥನ ಲಕ್ಷ್ಮೀನಾರಾಯಣ ರಾಧೆ ಕೃಷ್ಣ ಸೀತಾರಾಮ ಇಂಚಿನಕುಲ್ನ ದೇವತೆಲನ ಭಕ್ತರು ಉಪ್ಪೇರೋ ಅಕುಲು ದೇವತಾ ಮಣಿತನದಕುಲ ಆದುಪ್ಪೇರು. ಇತ್ತೆ ಸ್ಮೃತಿ ಬೈದುಂಡು. ಏರು ಸೂರ್ಯವಂಶದಕುಲ ಆದುಲ್ಲೇರೋ ಅಕುಲೆ ಚಂದ್ರವಂಶದಕುಲ ಆದುಪ್ಪೇರು. ಐನೆರ್ದವರ ಇಂಚ ಭಕ್ತರನ್ನು ನಾಡೋಡು. ಏರು ತೆರಿಯೊಂಡ್ರೆಲ ಬರ್ಪೇರೋ ಅಕುಲೆರ್ದು ನಿಕುಲು ಫಾರ್ಮ್ ಜಿಂಜಾವಡು. ಮುಖ್ಯ ಸೇವಾ ಕೇಂದ್ರಡು ಫಾರ್ಮ್ ಅವಶ್ಯವಾದುಪ್ಪೋಡು. ಏರೇ ಬರಡು ಅಕುಲೆಗ್ ಪಾಟೊನಂತು ಸುರುರ್ದೆ ಪನೋಡು ಪನ್ಪರು. ಸುರುಕು ಮುಖ್ಯ ಪಾತೆರ ಬಾಬನ ಏರು ತೆರಿಯೊಂದಿಜರೋ ಅಕುಲೆಗ್ ತೆರಿಪೋಡಾಪುಂಡು. ನಿಕುಲು ತಮ್ಮ ಹಿರಿಯ ಬಾಬನೆ ತೆರಿಯೊಂದಿಜರು. ನಿಕುಲು ಮೂಲತಃ ಪಾರಲೌಕಿಕ ಬಾಬನ ಜೋಕ್ಲಾದುಲ್ಲರು. ಮುಲ್ಪ ಬತ್ತದು ಲೌಕಿಕ ಬಾಬನ ಜೋಕ್ಲಾದುಲ್ಲರು. ನಿಕುಲು ತಮ್ಮ ಪಾರಲೌಕಿಕ ಬಾಬನ ಮರೆತು ಪೋತಾರು. ಬೇಹದ್ದುದ ಬಾಬನೆ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಅಲ್ಪ ಈಯೆ ಮಸ್ತ್ ಧರ್ಮಲುಪ್ಪುಜಿ. ಐನೆರ್ದವರ ಫಾರಂನ ಎಂಚ ಜಿಂಜವರು ಐತ ಮಿತ್ತು ಮಾತಲ ಆಧಾರಿತ ಆದುಪ್ಪೋಡು. ಕೆಲವು ಜೋಕುಲು ಮಸ್ತ್ ಎಡ್ಡೆ ತೆರಿಪವೇರು. ಆಂಡ ಯೋಗ ಉಪ್ಪುಜಿ. ಅಶರೀರಿಯಾದ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಅವು ಇಪ್ಪುಜಿ. ನೆನಪುಡೆ ಒರಿಯುಜಿ. ನೆನಪೇ ಒರಿಯುಜಿ. ಎಂಕುಲು ಎಡ್ಡೆ ತೆರಿಪವ ಮ್ಯೂಸಿಯಂ ಇಂಚಿನವೇನು ಭಲೆ ಓಪನ್ ಮಲ್ಪ ಪಂದು ತೆರಿಯುಲಿ. ಆಂಡ ನೆನಪು ಮಸ್ತ್ ಕಡಿಮೆ ಉಂಡು. ನಿಕ್ಲೆನ ಆತ್ಮ ಬಂದು ತೆರೆದು ಬಾಬನ ನೆನಪು ಮಲ್ಪೊಡು. ಇಂದೆಟ್ಟೆ ಪರಿಶ್ರಮ ಉಂಡು. ಬಾಬಾ ಮುನ್ನೆಚ್ಚರಿಕೆಯನ್ನು ಕೊರ್ಪೇರು. ಎಂಕುಲಂತೂ ಮಸ್ತ್ ಎಡ್ಡೆ ಮನದಟ್ಟು ಮಲ್ಪ ಪಂದು ತೆರಿಯೋರ್ಚಿ. ಇಂದೆಟ್ಟು ಲಾಭ ಆಂಡ ಇಂಚಿನ ಭಲೆ ಅಕುಲು ಸ್ವದರ್ಶನ ಚಕ್ರಧಾರಿಲು ಆದು ಬುಡ್ಪೇರು ಪಂದೇ ತೆರಿಲೆ. ಆಂಡ ಮುಲ್ಪ ಅಂತೂ ವಿದೇಹಿ ಆವಡು. ಕರ್ಮ ಮಲ್ತೊಂದು ನಿಕ್ಲೆನ ಆತ್ಮ ಪಂದು ತೆರಿಯೋಡು. ಆತ್ಮ ಈ ಶರೀರದ ಮೂಲಕ ಕರ್ತವ್ಯವನ್ನು ಮಲ್ಪುಂಡು ಪಂದು ನೆನಪು ಮಲ್ಪುನವು ಬರ್ಪುಜಿ. ವಿಚಾರೋಡ್ಲ ಬರ್ಪುಜಿ ಪಂದಿತ್ತಂಡ ಅಂಚಿನಕ್ಲೆಗ್ ಮಂದ ಬುದ್ಧಿದಕ್ಲು ಪಂದು ಪನೋಡಾಪುಂಡು. ಬಾಬನು ನೆನಪೆ ಮಲ್ಪುಜೇರು. ಸರ್ವಿಸ್ ಮಲ್ಪುನ ಶಕ್ತಿ ಇಜ್ಜಿ. ನೆನಪು ಮಲ್ಪಂದೆ ಆತ್ಮಡು ಶಕ್ತಿ ಒಲ್ಪೊರ್ದು ಬರ್ಪುಂಡು. ಬ್ಯಾಟರಿ ಒಲ್ಪೊರ್ದು ಜಿಂಜುಂಡು. ನಡತೊಂದು ನಡತೊಂದು ಉಂತುದು ಬುಡ್ಪೇರು. ಶಕ್ತಿ ಉಪ್ಪುಜಿ. ಧರ್ಮನೇ ಶಕ್ತಿ ಪಂದು ಪನೋಡಾಪುಂಡು. ಆತ್ಮ ಸ್ವಧರ್ಮಡು ಸ್ಥಿತಾನಗ ಶಕ್ತಿ ತಿಕ್ಕೊಂಡು. ಮಸ್ತ್ ಜನ ಇಂಚಿನ ಜೋಕುಲುಲ್ಲೇರು. ಬಾಬನು ನೆನಪು ಮಲ್ಪುನವು ಬರ್ಪುನನೇ ಇಜ್ಜಿ. ಚಹರೆರ್ದೆ ಗೊತ್ತಾದ ಬುಡ್ಪುಂಡು. ಬೊಕ್ಕ ಮಾತ ನೆನಪು ಬರ್ಪುಂಡು. ಬಾಬನ ನೆನಪೆ ಉಂತುಜಿ. ಯೋಗರ್ದೆ ಬಲ ತಿಕ್ಕುಂಡು. ನೆನಪುಡ್ದು ಮಸ್ತ್ ಖುಷಿ ಬೊಕ್ಕ ಆರೋಗ್ಯ ಉಪ್ಪುಂಡು. ಕುಡ ನನೊಂಜಿ ಜನ್ಮೊಡ್ಲ ಸಹ ತೇಜಸ್ವಿ ಶರೀರ ತಿಕ್ಕುಂಡು. ಆತ್ಮ ಪವಿತ್ರ ಆಂಡ ಶರೀರಲ ಪವಿತ್ರ ಆಯ್ನನೆ ತಿಕ್ಕುಂಡು. ಆಂಡ ಇಂದು 24 ಕ್ಯಾರೆಟ್ ಬಂಗಾರ ಆಪುನ ಕಾರಣ ಆಭರಣ 24 ಕ್ಯಾರೆಟ್ ದನೆ ಆದ್ ಉಂಡು ಪಂದ್ ಪನ್ಪೆರ್. ಈ ಸಮಯಡ್ ಮಾತೆರ್ಲ 9 ಕ್ಯಾರೆಟ್ ಬಂಗಾರದ ಸಮಾನ ಆದ್ ಬುಡ್ತೆರ್. ಸತೋ ಪ್ರಧಾನಗ್ 24 ಕ್ಯಾರೆಟ್, ಸತೋ ಗುಣಕ್ಕೂ 22 ಕ್ಯಾರೆಟ್ ಪಂದ್ ಪನೊಡಾಪುಂಡು. ಇಂದು ಮಸ್ತ್ ತೆರಿವಿನಂಚಿನ ಪಾತೆರ ಆದುಂಡು. ಬಾಬಾ ತೆರಿಪೇರು ಸುರುಕು ಫಾರಮ್ನು ಜಿಂಜಾವುಡು. ಅಪಗ ಮೊಕುಲು ಏತ್ ಪ್ರತಿಸ್ಪಂದನೆ ಮಲ್ಪೆರು ಪಂದ್ ಧಾರಣೆ ಮಲ್ತೊಂದುಲ್ಲೆರ್ ಪನ್ಪುನ ಗೊತ್ತಾಪುಂಡು. ಬೊಕ್ಕ ಏತ್ ನೆನಪದ ಯಾತ್ರೆಡ್ ಉಪ್ಪೇರು ಪನ್ಪುನಲ ಸಹ ತೆರಿಯುಂಡು. ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನದಕುಲು ನೆನಪದ ಯಾತ್ರೆಡ್ದೇ ಆವಡಾಪುಂಡು. ಅವು ಭಕ್ತಿದ ಶಾರೀರಿಕ ಯಾತ್ರೆಲು ಆದುಂಡು. ಇಂದು ಆತ್ಮಿಕ ಯಾತ್ರೆಯಾದುಂಡು. ಆತ್ಮ ಯಾತ್ರೆ ಮಲ್ಪುಂಡು. ಐಟ್ ಆತ್ಮ ಬೊಕ್ಕ ಶರೀರ ರಡ್ಡ್ ಯಾತ್ರೆ ಮಲ್ಪುಂಡು. ಪತಿತ ಪಾವನ ಬಾಬನ್ ನೆನಪು ಮಲ್ಪುನದವರನೆ ಆತ್ಮಡು ಆ ಹೊಳಪು ಬರ್ಪುಂಡು. ಒವ್ವೆ ಜಿಜ್ಞಾಸುಲೆಗೆ ಈ ಪ್ರಕಾಶನು ತೊಜಿಪೋಡು ಪಂದಿತ್ತಂಡ ಬಾಬನ ಪ್ರಕಾಶತೆ ಆದು ಬಿಡ್ಪುಂಡು. ಅಪ್ಪ ಅಮ್ಮ ಪಂಡ ಬಾಪ್ತಾದ ರಡ್ಡ್ ಜನಲ ಸಹ ಕೆಲವೊಂದ್ಸರಿ ಜ್ಞಾನದ ಕೆಲವೊಂಜಿ ಕಡೆ ಯೋಗದ ಸಹಯೋಗ ಕೊರ್ಪೆರು. ಬಾಬಾ ಅಂತೂ ಸದಾ ವಿದೇಹಿಯಾದುಲ್ಲೆರು. ಶರೀರದ ಪರಿವೆನೆ ಇಜ್ಜಿ. ಐನಿರ್ದವರ ಬಾಬಾ ರಡ್ಡ್ ಶಕ್ತಿದ ಸಹಯೋಗನು ಕೊರ್ರೆ ಸಾಧ್ಯ. ಯೋಗ ಇಜ್ಜಂದೆತ್ತಂಡ ಶಕ್ತಿ ಒಲ್ಪೊಡ್ದು ತಿಕ್ಕುಂಡು. ಮೊಕುಲು ಯೋಗಿ ಆದುಲ್ಲೆರೆ ಅತ್ತಂಡ ಜ್ಞಾನಿ ಆದುಲ್ಲೆರೆ ಪನ್ಪುನೆನ್ ತೆರಿಯೊಲಿ. ಯೋಗಗಾದ ಪ್ರತಿದಿನ ದಿನ ಪ್ರತಿದಿನ ಪೊಸ ಪೊಸ ಪಾತೆರನು ತೆರಿಪಾವೊಂದುಪ್ಪೆರು. ಸುರುಕು ಈ ತೊಂಜಿ ತೆರಿಪಾವೊಂದಿಜ್ಜಂದು ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ್ ನೆನಪು ಮಲ್ಪುಲೆ. ಅಪಗ ಬಾಬಾ ಒತ್ತು ಕೊರ್ದು ಪನ್ಪೆರು. ಇಂದೆರ್ದು ಸಹೋದರ ಸಹೋದರನ ಸಂಬಂಧಲ ಸಹ ಪಿದರ್ದು ಪೋಪುಂಡು. ಕೇವಲ ಸಹೋದರ ಸಹೋದರಿಯ ದೃಷ್ಟಿ ಉಪ್ಪೋಡು. ಎಂಕುಲು ಆತ್ಮಲು ಸಹೋದರ ಸಹೋದರ ಆದುಲ್ಲ. ಇಂದು ಮಸ್ತ್ ಶ್ರೇಷ್ಠ ದೃಷ್ಟಿ ಆದುಂಡು. ಅಂತ್ಯ ಮುಟ್ಟಲ ಈ ಪುರುಷಾರ್ಥ ನಡತೊಂದುಪ್ಪೋಡು. ಸತ್ವ ಪ್ರಧಾನ ಅನಗ ಈ ಶರೀರನು ಬುಡ್ದು ಬುಡ್ಪರ ಐನಿರ್ದವರ ಏತ್ ಸಾಧ್ಯನೋ ಆತ್ ಪುರುಷಾರ್ಥನು ಜಾಸ್ತಿ ಮಲ್ತೊನಡಾಪುಂಡು. ವೃದ್ಧರಿಗಂತೂ ಇಂದು ನಲ್ಲ ಸಹಜವಾದುಂಡು. ಇತ್ತೆ ಎಂಕುಲು ಪಿರತಿರುಗದ ಅವಶ್ಯವಾದ ಪೋಡಾಪುಂಡು. ಜವನಿರಗಂತೂ ಏಪಲ ಇಂಚಿನ ವಿಚಾರ ಬರ್ಪುಜಿ. ಪ್ರಾಯದಾಕುಲು ವಾನಪ್ರಸ್ಥರು ಉಪ್ಪೇರು. ಇತ್ತೆ ಪಿರ ತಿರುಗಿದು ಪೋಡು ಪಂದು ತೆರಿವೇರು. ಐನಿರ್ದವರ ಈ ಜ್ಞಾನ ಪಾತೆರ ಮಾತ ತೆರಿಯೋಡು. ವೃಕ್ಷ ವೃದ್ಧಿ ಆವಂದೇ ಉಪ್ಪುಂಡು. ವೃದ್ಧಿ ಆವಂದು ಆವಂದು ಪೂರ್ಣ ವೃಕ್ಷ ತಯಾರಾದ ಬಿಡ್ಪುಂಡು. ಮುಳ್ಳುಲು ಪರಿವರ್ತನೆ ಆದ್ ಪೊಸ ಎಲ್ಯ ಪೂತ ಮರ ಆದ್ ಪೋಡಾಪುಂಡು. ಪೊಸತಾದ ಕೂಡ ಪರತಾದುಪ್ಪುಂಡು. ಸುರುಕು ವೃಕ್ಷ ಎಲ್ಯಾದುಪ್ಪುಂಡು. ಕೂಡ ಬಳತೊಂದು ಪೋಪುಂಡು. ವೃದ್ಧಿ ಆವಂದು ಆವಂದು ಅಂತ್ಯಡು ಮುಲ್ಲಾದ ಬಿಡ್ಪುಂಡು. ಸುರುಕು ಪೂಕುಲು ಉಪ್ಪುಂಡು. ಪುದರೆ ಆದುಂಡು ಸ್ವರ್ಗ. ಅಂಡ ಆಯ್ದು ಬೊಕ್ಕ ಆ ಸುಗಂಧ ಆ ಶಕ್ತಿ ಉಪ್ಪುಜಿ. ಮುಳ್ಳುಡು ಸುಗಂಧ ಉಪ್ಪುಜಿ. ಲತ್ತು ಪೂಟ್ಲ ಸಹ ಸುಗಂಧ ಉಪ್ಪುಜಿ. ಬಾಬಾ ಮಾಲಿಲಾದುಲ್ಲೆರು, ಅಂಬಿಗಲಾದುಲ್ಲೆರು. ಮಾತೆರ್ನಲ ದೋಣಿ ಪಾರು ಮಲ್ಪೆರು. ದೋಣಿನ ಎಂಚ ಪಾರು ಮಲ್ಪೆರು, ಓಡೆಗ್ ಲೆತೊಂದು ಪೋಪೆರು ಪನ್ಪುನವು ಸಹ ಬುದ್ಧಿವಂತ ಜೋಕುಲೆ ತೆರಿಯುವಂತ ಸಾಧ್ಯ. ಏರು ತೆರಿಯುವನುಜಿರ ಅಕುಲು ಪುರುಷಾರ್ಥನು ಮಲ್ಪುಜಿರು. ನಂಬರ್ ವರಂತ ಉಪ್ಪುರತ್ತೆ. ಕೆಲವು ವಿಮಾನಗಳಂತೂ ಶಬ್ದರ್ದುಲ ತೀಕ್ಷ್ಣವಾದ ಪೋಪುಂಡು. ಆತ್ಮ ಏತು ತೀಕ್ಷ್ಣವಾದ ಪೋಪುಂಡು ಪನ್ಪುನ ಏರೆಗ್ಲ ಗೊತ್ತಿಜ್ಜಿ. ಆತ್ಮ ರಾಕೆಟ್ ಇರ್ದುಲ ತೀಕ್ಷ್ಣವಾದ ಪೋಪುಂಡು. ಆತ್ಮದಾತು ತೀಕ್ಷ್ಣ ಬೊಕ್ಕ ಒವ್ವೆ ವಸ್ತು ಉಪ್ಪುಜಿ. ರಾಕೆಟ್ ಇಂಚಿನ ಇಟ್ಟು ಅವು ತೀವ್ರವಾದ ಪಾಯರೆ ಅಂಚಿನ ಇಂಧನನು ಪಾಡುವೆರು. ವಿನಾಶಗಾದ ಏತೊಂಜಿ ಬಾಂಬುನು ತಯಾರು ಮಲ್ಪೆರು. ಹಡಗು ಅಂಚನೆ ವಿಮಾನಡ್ಲ ಬಾಂಬುನು ದೆತೊಂದು ಪೋಪೆರು. ಇತ್ತೆದ ದಿನಕುಲೆಡಂತೂ ಪೂರ್ಣ ತಯಾರು ಮಲ್ತದು ದೀವಣುವೆರು. ಈ ಅಣುಬಾಂಬುಲು ಕೆಲಸಗು ಬರ್ಪುಜಿ ಪಣಿಯರೆ ಸಾಧ್ಯ ಇಜ್ಜಿ ಪನ್ಪುನವು ಪತ್ರಿಕೆಡು ಬರೆಪೆರು. ಏಪ ಬೋಡಾಂಡಲ ಈ ಬಾಂಬುನು ಪಾಡೊಲಿ ಪಂದು ಪನ್ಪೆರು. ಇಂದು ಮಾತಲ ತಯಾರಾದುಂಡು. ವಿನಾಶ ಅಂತೂ ಅವಶ್ಯವಾದ ಆಯರೆ ಉಂಡು. ಬಾಂಬುಲು ಪಾಡುಜೆರು, ವಿನಾಶ ಆಪುಜಿ. ಈ ರೀತಿ ಆಯರೆ ಸಾಧ್ಯ ಇಜ್ಜಿ. ನಿಕ್ಲೆಗಾದ ಪೊಸ ಪ್ರಪಂಚ ಅವಶ್ಯ ಆದ್ ಬೋಡು. ಇಂದು ನಾಟಕಡು ನಿಗದಿಯಾದುಂಡು. ಐನಿರ್ದವರ ನಿಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪೊಡು. ಪುಚ್ಚೆಗ್ ಚೆಲ್ಲಾಟ ಎಲಿಕ್ ಪ್ರಾಣ ಸಂಕಟ. ನಾಟಕದ ಅನುಸಾರ ಮಾತೆರ್ಲ ಸೈಯೋಡಾಪುಂಡು. ನಿಕುಲು ಜೋಕ್ಲೆಗ್ ನಾಟಕದ ಜ್ಞಾನ ಉಪ್ಪುನ ಕಾರಣ ನಿಕುಲು ಪೋಡಿಜರು. ಸಾಕ್ಷಿಯಾದ ತೂಪರು. ಬುಲಿಪುನ ಅವಶ್ಯಕತೆ ಇಜ್ಜಿ. ಸಮಯಡು ಶರೀರ ಅಂತೂ ಬುಡುಡೆ ಆಪುಂಡು. ನಿಕುಲು ಆತ್ಮಲೆಗ್ ಗೊತ್ತುಂಡು ಎಂಕುಲು ನನೊಂಜಿ ಜನ್ಮಡು ಪೊಸ ರಾಜಧಾನಿಡು ಪಡೆಪ. ಎಂಕುಲು ರಾಜಕುಮಾರರಪ್ಪ ಪಂದು ಆತ್ಮ ಗೊತ್ತುಂಡು. ಐನಿರ್ದವರ ಆತ್ಮ ಒಂಜಿ ಶರೀರನು ಬುಡ್ದು ನನೊಂಜಿನ ದೆತೊನುಂಡು. ಸರ್ಪೋಡ್ಲ ಆತ್ಮ ಉಂಡತ್ತೆ. ಯಾನ್ ಒಂಜಿ ಪರೆನು ಬುಡ್ದು ನನೊಂಜಿನ ದೆತೊನುವೆ ಪಂದು ಪನ್ಪುನತ್ತೆ. ಏ ಪಾಂಡಲ ಅವುಲ ಸಹ ಶರೀರ ಬುಡ್ಪುಂಡು. ಬೊಕ್ಕ ಐತ ಕಿನ್ನಿ ಆಪುಂಡು. ಕಿನ್ನಿ ಅಂತೂ ಜನ್ಮ ಆದುಂಡತ್ತೆ. ಮಾತೆರ್ಲ ಪುನರ್ಜನ್ಮನು ದೆತೊನುಡು. ಇಂದು ಮಾತೆರ್ಲ ವಿಚಾರ ಸಾಗರ ಮಂಥನ ಮಲ್ಪೊಡಾಪುಂಡು. ಮಾತೆರ್ದಲ ಮುಖ್ಯ ಬಾಬನು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪೊಡು. ಎಂಚ ಜೋಕುಲು ಅಪ್ಪ ಅಮ್ಮನು ಒಂಜೇ ಸರಿ ಪತೊನಿರು ಅಂಚನೆ ಮಸ್ತ್ ಪ್ರೀತಿರ್ದು ಬುದ್ಧಿ ಯೋಗದ ಮೂಲಕ ಬಾಬನು ಪತೊನುಡು. ಅಂಚನೆ ಎಂಕುಲು ಏತು ಧಾರಣೆ ಮಲ್ತೊಂದುಲ್ಲ ಪಂದು ನಿಕ್ಲೆಗ್ ತೋಡಾಪುಂಡು. ನಾರದನ ಉದಾಹರಣೆ ದಲಕ ಭಕ್ತರು ಓಡೆ ಮುಟ್ಟ ಜ್ಞಾನನು ಪಡೆಪುಜೆರೋ ಅಡೆ ಮುಟ್ಟ ದೇವತೆಲಾಯೆರೆ ಸಾಧ್ಯ ಇಜ್ಜಿ. ಇಂದು ಕೇವಲ ಲಕ್ಷ್ಮಿನ್ ವರಿಸವುನಂಚಿನ ಪಾತೆರತ್ತ್, ಇಂದು ತೆರಿಯುನಂಚಿನ ಪಾತೆರ ಆದುಂಡು. ಎಂಕುಲು ಸತೋ ಪ್ರಧಾನ ಆದುಪ್ಪುನಗ ವಿಶ್ವಡ್ ರಾಜ್ಯ ಮಲ್ತೊಂದಿತ್ತ ಪಂದ್ ಜೋಕುಲೆಗ್ ಗೊತ್ತುಂಡು. ಇತ್ತೆ ಕುಡ ಸತೋ ಪ್ರಧಾನ ಆಯೆರೆ ಬಾಬನ್ ನೆನಪು ಮಲ್ಪೊಡು. ಈ ಪರಿಶ್ರಮನ್ ಕಲ್ಪ-ಕಲ್ಪ ನಿಕುಲು ಯಥಾ ಯೋಗ ಯಥಾ ಶಕ್ತಿ ಮಲ್ತೊಂದೆ ಬೈದರ್. ಎಂಕುಲು ಬೇತೆಕ್ಲೆಗ್ ಏತ್ ತೆರಿಪಾವೊಲಿ? ಎಂಕುಲು ದೇಹ ಬಾನೊರ್ದು ಏತ್ ದೂರ ಆವೊಂದುಲ್ಲ ಪಂದ್ ಪ್ರತಿಯೊರ್ಲ ನಿಕ್ಲೆನ್ ನಿಕುಲು ತೆರಿಯೊನೊಡಾರ್. ಯಾನ್ ಆತ್ಮ ಒಂಜಿ ಶರೀರನ್ ಬುಡ್ದು ನನೊಂಜೆನ್ ಪಡೆಯೊಂದುಲ್ಲೆ. ಯಾನ್ ಆತ್ಮ ಈ ಕರ್ಮೇಂದ್ರಿಯೊರ್ದು ಕಾರ್ಯ ಮಲ್ತೊಂದುಲ್ಲೆ. ಇಂದು ಎನ್ನ ಕರ್ಮೇಂದ್ರಿಯ ಆದುಂಡು. ಎಂಕುಲು ಮಾತೆರ್ಲ ಪಾತ್ರಧಾರಿಯಾದುಲ್ಲ. ಇಂದು ಬೇಹದ್ದುದ ನಾಟಕ, ಮಲ್ಲ ನಾಟಕ ಆದುಂಡು. ಐಟ್ ಮಾತೆರ್ಲ ನಂಬರ್ ವಾರ್ ಪಾತ್ರಧಾರಿಯಾದುಲ್ಲೆರ್. ಇಂದೆಟ್ ಏರ್ ಏರ್ ಮುಖ್ಯ ಪಾತ್ರಧಾರಿಯಾದುಲ್ಲೆರ್? ಬೊಕ್ಕ ಏರ್ ಪ್ರಥಮ ಪಂಡ ಪ್ರಥಮ, ಮಧ್ಯಮ, ತೃತೀಯ ಪಂಡ ಸುರುತಾಕುಲು, ಮಧ್ಯದಾಕುಲು, ಮೂಜಿನೆತಾಕುಲು, ದರ್ಜೆದಕುಲಾದುಲ್ಲೆರ್ ಪನ್ಪುನೆನ್ ಸಹ ಎಂಕುಲು ತೆರಿಯೊನೊಲಿ. ಬಾಬನ ಮೂಲಕ ನಾಟಕದ ಆದಿ ಮಧ್ಯ ಅಂತ್ಯನು ಜೋಕುಲು ತೆರಿಯೊಂದೆರ್. ರಚಯಿತನ ಮೂಲಕ ರಚನೆದ ಜ್ಞಾನ ತಿಕ್ಕುಂಡು. ರಚಯಿತನೇ ಬತ್ತುದು ತನ್ನ ಅಂಚನೆ ರಚನೆದ ರಹಸ್ಯನ್ ತೆರಿಪಾವೆರ್. ಇಂದು ಬ್ರಹ್ಮನ ರಥವಾದುಂಡು. ಇಂಬೆರ್ಡ ಪ್ರವೇಶ ಮಲ್ತುದು ಬೈದೆರ್ ಪನ್ಪೆರ್. ಐಡ್ದಾವರ ರಡ್ಡ್ ಆತ್ಮಲುಂಡು ಪನ್ಪುನ ಅರ್ಥ. ಇಂದು ಸಾಮಾನ್ಯ ಪಾತೆರಾದುಂಡು. ಎಂಚ ಪಿತೃಲೆಗ್ ತಿನ್ಪನಗ ಆತ್ಮ ಬರ್ಪುಂಡತ್ತೆ. ಸುರುಕು ಮಸ್ತ್ ಬರೊಂದಿತ್ತುಂಡು. ಆ ಆತ್ಮನೊಟ್ಟಿಗೆ ಪಾತೆರೊಂದಿತ್ತೆರ್. ಇತ್ತೆಂತೂ ತಮೋ ಪ್ರಧಾನ ಆದ್ ಬುಡ್ತೆರ್. ಇತ್ತೆಲ ಸಹ ಕೆಲ ಕೆಲವೆರ್ ಎಂಕುಲು ಪಿರೋದ ಜನ್ಮೊಡು ಇಂಚಿನಕುಲು ಆದಿತ್ತ ಪಂದ್ ತೆರಿಯುವೆರ್. ಆಂಡ ಭವಿಷ್ಯನು ತೆರಿಯುಜೆರ್. ಪಿರವುದೆನ್ ತೆರಿಯುವೆರ್. ಬಾಬಾ ಮಾತ ತೆರಿಪಾವೆರ್. ಮಧುರ ಜೋಕುಲೆ ಇತ್ತೆ ನಿಕುಲು ಶಾಂತಿಡ್ ಇಪ್ಪೊಡಾಪುಂಡು. ನಿಕುಲು ಏತೇತ್ ಜ್ಞಾನ ಯೋಗಡ್ ಶಕ್ತಿಶಾಲಿ ಆದುಪ್ಪೆರೋ ಆತ್ ದೃಢ ನಿಶ್ಚಯವಾದುಪ್ಪಡ್. ಇತ್ತೆಂತೂ ಮಸ್ತ್ ಜೋಕುಲು ಮುಗ್ಧ ಆದುಲ್ಲೆರ್. ಭಾರತವಾಸಿಲು ದೇವಿ ದೇವತೆಲು ಏತ್ ಬುದ್ಧಿವಂತೆರಾದುಲ್ಲೆರ್, ಏತ್ ಕಾಸುರ್ದುಲಾ ಸಂಪನ್ನಾದುಲ್ಲೆರ್. ಇತ್ತೆಂತೂ ಖಾಲಿ ಆದುಲ್ಲೆರ್. ಆಂಡಲಾ ಅಕುಲು ಧನವಂತೆರ್. ನಿಕುಲು ಬಡವೆರಾದುಲ್ಲೆರ್. ಆಯಿನೆಡ್ದಾವರನೇ ನಿಕ್ಲೆಗ್ಲ ಸಹ ಗೊತ್ತುಂಡು ಭಾರತ ಎಂಚೆತ್ತುಂಡು, ಇಂದುವೇ ಭಾರತ ಇಂಚಿನಾದ್ ಬುಡ್ತುಂಡು. ಬಡವರ್ದಂತೂ ಸೈಯೋಡೆ ಆಪುಂಡು. ದವಸ ಧಾನ್ಯ ನೀರು ಎಂಚಿನಲ ತಿಕ್ಕುಜಿ. ಕೆಲವೊಂಜೆಡೆ ಪ್ರವಾಹ ಉಕ್ಕುದು ಬರೊಂದುಪ್ಪುಂಡು. ನನ ಕೆಲವೊಂಜೆಡೆ ನೀರೇ ತಿಕ್ಕುಜಿ. ಈ ಸಮಯಡ್ ದುಃಖದ ಮೋಡಲು ಉಪ್ಪುಂಡು. ಸತ್ಯ ಯುಗೊಟು ಸುಖತ ಮೋಡಲು ಉಪ್ಪುಂಡು. ಈ ಗೊಬ್ಬುನು ನಿಕುಲು ಜೋಕುಲೇ ತೆರಿಯೊಂದರ್. ಬೇತೇರೆಗ್ಲಾ ಗೊತ್ತುಜ್ಜಿ. ಬ್ಯಾಡ್ಜಿದ ಮಿತ್ತುಲಾ ಸಹ ತೆರಿಪಾಯೆರೆ ಮಸ್ತ್ ಎಡ್ಡೆ ಆದುಂಡು. ಅಕುಲು ಲೌಕಿಕ ಅಪ್ಪ ಬೇರು ಪಾರಲೌಕಿಕ ಅಪ್ಪ ಆದುಲ್ಲೆರ್. ಈ ಬಾಬಾ ಸಂಗಮಯುಗೊಟು ಒಂಜೇ ಸರಿ ಬೇಹದ್ದುದ ಆಸ್ತಿನ್ ಕೊರ್ಪೆರ್. ಪೊಸ ಪ್ರಪಂಚ ಆದ್ ಬುಡ್ಪುಂಡು. ಇಂದು ಕರ್ಬದ ಸಮಾನ ಆಯಿನ ಪ್ರಪಂಚ ಆದುಂಡು. ಕುಡ ಇಂದುವೇ ಸ್ವರ್ಣಿಮ ಪ್ರಪಂಚ ಆದುಪ್ಪೊಡಾಪುಂಡು. ನಿಕುಲು ಇತ್ತೆ ಸಂಗಮಯುಗೊಟು ಉಲ್ಲರ್. ಹೃದಯದ ಸ್ವಚ್ಛವಾದಿತ್ತುಂಡ ಮಾತ ಮನೋಕಾಮನೆಲು ಪೂರ್ಣ ಆಪುಂಡು. ಪ್ರತಿನಿತ್ಯ ನಿಕುಲ್ನೊಟ್ಟಿಗೆ ಕೇನೊನ್ಲೆ. ಹಾಲು ಕಾರ್ಯ ಅಂತೂ ಮಲ್ತಿಜತ್ತೆ. ಎರೆಗಾಂಡಲ ಎನಡ ವಿಕಾರಿ ವಿಚಾರ ಅಂತೂ ಬೈಜತ್ತೆ. ಎನ್ನ ಮಸ್ತಿಡ್ ಉಲ್ಲೇನೆ ಅತ್ತು ಅಲ್ಲ ಬೊರ್ಚಾಂದಿನ ಪಾತೆರೊನು ಸಮಯನು ಕಲೆಯೊಂದುಲ್ಲೇನೆ. ಬಾಬನ ಆಜ್ಞೆ ಆದುಂಡು. ಎನನೊರಿಯನ ನೆನಪು ಮಲ್ಪುಲೆ. ಒಂಜಿ ವೇಳೆ ನೆನಪು ಮಲ್ಪಂದೆತ್ತುಂಡ ಅವಜ್ಞ ಮಲ್ಪುನಕುಲು ಆದ್ ಬುಡ್ಪರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನೇ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಜ್ಞಾನ ಯೋಗದ ನಶೆಟುಪ್ಪೊಡು ಹೃದಯನು ಅವಶ್ಯವಾದ ದೀವನಡ ಸ್ವಚ್ಛವಾದ ದೀವನಡಾಪುಂಡು. ಬೊರ್ಚಾಂದಿನ ಪಂಡ ವ್ಯರ್ಥ ಚಿಂತನೆ ವಿಚಾರಡು ತಮ್ಮ ಸಮಯನು ಕಳೆಯೊಂಡ್ರ ಬಲ್ಲಿ. ಎಂಕುಲು ಆತ್ಮಲು ಸಹೋದರ ಸಹೋದರರಾದುಳ್ಳ ಇತ್ತೆ ಇಲ್ಲಗ ಪಿರ ತಿರುಗುದು ಪೋಡಾಪುಂಡು. ಈ ಅಭ್ಯಾಸನು ಪಕ್ಕ ಮಲ್ತೊನಡಾಪುಂಡು. ವಿದೇಹಿಯಾದ ಸ್ವಧರ್ಮಡು ಸ್ಥಿತಾಲೆ ಬಾಬನ ನೆನಪು ಮಲ್ಪಡಾಪುಂಡು. ವರದಾನ ಸ್ವಸ್ವರೂಪ ಬೊಕ್ಕ ಬಾಬನ ಸತ್ಯ ಸ್ವರೂಪನು ಗುರುತು ಮಲ್ತುದು ಸತ್ಯತೆದ ಶಕ್ತಿನ ಧಾರಣೆ ಮಲ್ಪುನಂಚಿನ ದಿವ್ಯತಾ ಸಂಪನ್ನ ಭವ. ವಾ ಜೋಕುಲು ತಮ್ಮ ಸ್ವಸ್ವರೂಪನು ಅಂಚನೆ ಬಾಬನ ಸತ್ಯ ಪರಿಚಯನು ಯಥಾರ್ಥವಾದ ತೆರಿಯೊಂದು ಬುಡ್ಪೆರ್. ಬೊಕ್ಕ ಅವೇ ಸ್ವರೂಪದ ಸ್ಮೃತಿ ಉಪ್ಪೆರ್. ಅಕಲೆಡ ಸತ್ಯತೆದ ಶಕ್ತಿ ಬತ್ತುದು ಬುಡ್ಪುಂಡು. ಅಕಲ ಪ್ರತಿ ಸಂಕಲ್ಪ ಸದಾ ಸತ್ಯತೆ ಬೊಕ್ಕ ದಿವ್ಯತೆ ಸಂಪನ್ನ ಆದುಪ್ಪುಂಡು. ಸಂಕಲ್ಪ ಪಾತೆರ ಕರ್ಮ ಬೊಕ್ಕ ಸಂಬಂಧ ಸಂಪರ್ಕ ಮಾತೆಟ್ಲ ದಿವ್ಯತೆದ ಅನುಭೂತಿ ಆದುಪ್ಪುಂಡು. ಸತ್ಯತೆಯನ್ನು ಸಿದ್ಧ ಮಲ್ಪುನ ಅವಶ್ಯಕತೆ ಇಪ್ಪುಜಿ. ಒಂಜಿ ವೇಳೆ ಸತ್ಯತೆದ ಶಕ್ತಿ ಇತ್ತಂಡ ಖುಷಿಟ್ not ಗೊಬ್ಬೊಂದುಪ್ಪರು, ಡ್ಯಾನ್ಸ್ ಮಲ್ತೊಂದುಪ್ಪರು. ಸ್ಲೋಗನ್ ಸಕಾಸ ಕೊರ್ಪುನ ಅಂಚಿನ ಸೇವೆ ಮಲ್ಪುಲೆ. ಅಪಗ ಸಮಸ್ಯೆಲು ಸಹಜವಾದ ಬಲ್ತು ಪೋಪುಂಡು. ಅಚ್ಚಾ, ಓಂ ಶಾಂತಿ.